ನಮಸ್ಕಾರ ಮಾತರಿಗ್ಲ ನಿಖಿಲು ಮರವಾಯಿ ಪುಂಡಿ ಬಸಳೆ ಪುಂಡಿ ಇಂಚ ಕೆಲವು ಟೈಪ್ದ ಪುಂಡಿ ತಿಂದು ದುಪ್ಪರು. ಬಟ್ ನೀರ್ ಪುಂಡಿ ಅದನ್ನ ಪೇರ್ ಪುಂಡಿ ಏ ಪಾಣಲ ಟ್ರೈ ಮಂತದರ. ಎಸ್, ಈ ನೀರ್ ಪುಂಡಿ ನಮ್ಮ ತುಳುನಾಡ್ದ ಒಂಜಿ ತುಂಬುದ ಟ್ರೆಡಿಷನಲ್ ರೆಸಿಪಿ. ಮನ್ಪೆರೆಗ ಮಸ್ತ್ ಸುಲಭ, ರುಚಿಲ ಆತ ಇಡ್ಡೆ ಉಪ್ಪುಂಡು, ಅಂಚನೆ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ಸರಿ, ಇನಿತ ವಿಡಿಯೋಡು ನಮ್ಮ ನೀರ್ ಪುಂಡಿ ಬೊಕ್ಕ ಪೇರ್ ಪುಂಡಿ ಎಂಚ ಮಂತೊಂದುಲ್ಲ ಅಂದ್ ತೋಜವ. ವಿಡಿಯೋನು ಕಂಪ್ಲೀಟ್ ಆದ ತೂಲೆ. ಇನಿ ನೀರ್ ಪುಂಡಿ ಬೊಕ್ಕ ಪೇರ್ ಪುಂಡಿ ಮನ್ಪೆರೆಗಂದ ಸುಮಾರು 4 ಕಪ್ಪದಾದ ಬೊಲಂತ ಅರಿನ 4 ಗಂಟೆಗೆ ತುಂಬೆ ಬೊದುಲೆರೆಗ್ ಪಾರ್ದಿತ್ತೆರು. ನೇಕ್ ನಿಖಿಲ ಒವೇ ರೀತಿದ ವೈಟ್ ರೈಸ್ ದೋಸಾ ರೈಸ್ ಯೂಸ್ ಮಲ್ಪೊಲಿ, ಬೋಡಂಡ ಉರ್ಪಿಲ ಅರಿಟ್ಲ ಮಲ್ಪೊಲಿ. ಸುರೂಕು ಇತ್ತೆ ಬೊದುಲೆರೆಗ್ ಪಾರ್ದಿನ ಅರಿನ ಚೂರು ನೀರಿಲ ರುಚಿಗೆ ಬೋಡೇನಾತ್ ಕಲ್ಲುಪ್ಪುಲ್ನ ಪಾರ್ದು ಕಡೆ ಒಂದುಲ್ಲಿರು. ನೀರ್ ಪುಂಡಿಗ್ ಕಡೆನಗ ಅರಿತೊಟ್ಟಿಗೆ ಚೂರು ತಾರಾಯಿಲ್ಲ ಪಾರ್ದು ಕಡೆ ಉಂಡ ಪುಂಡಿ ಜಾಸ್ತಿ ರುಚಿ ಆಪುಂಡು. ಮಿಕ್ಸಿಡ್ ಏತ್ ಗಟ್ಟಿ ಆಪುಂಡ ಆತ್ ಗಟ್ಟಿಗೆ ಬಂದನ್ ಕಡೆ ಒಂದೇರು. ನೀನು ಉಂಡೆ ಮನ್ಪುಡಾಂಡ ಚೂರು ಮಾಜಾವಡ ಆಪುಂಡು. ಸೊ ಬಂದನ್ ಒಂಜಿ ಮಲ್ಲ ಪಾತ್ರೆಗೆ ಪಾರ್ದು ನಾರ್ಮಲ್ ಪುಂಡಿ ಮನ್ಪುನಗ ಬಂದನ್ ಮಾಜಾವರತೆ ಅಂಚನೆ ಚೂರು ಪೊರ್ತು ಮಾಜಾವನೋಡು. ಮುಲ್ಪ ತೋಜಾ ಒಂದಲಿರತ್ತೆ. ಈ ಕನ್ಸಿಸ್ಟೆನ್ಸಿ ಬರ್ಪುನೇಟ ಬಂದನ್ ಮಾಜದ ದಿವುದು. ನನನೇಟ್ ಎಲೆಲಿಯ ಉಂಡೆ ಮಂತ ನೋಡು. ನೀರ್ ಪುಂಡಿಗೆ ಏಪಲ ಮಲಮಲ್ಲ ಪುಂಡಿ ಪಾಡೆರೆ ಪೋಯ್ರೆ ಬಲ್ಲಿ ಉಂಡೆ ಆಯ್ನಾತ್ ಎಲೆ ಎಲೆಗಾದ ಮಂತ ನೋಡು. ಪುಂಡಿನ ಬೋಡಿತ್ತಂಡ ನಿಕ್ಲಿಗೆ ಇಷ್ಟ ಬತ್ತಿನ ಓ ಶೇಪಡ್ ಬೋಡನೆಲ್ಲ ಮಂತನಲಿ. ನನ್ನ ಪುಂಡಿ ಬೇಯರೇಕ ಒಂಜಿ ಮಲ್ಲ ಪಾತ್ರೆಟ್ ನೀರ್ ಬೆಚ್ಚ ಆರಿಗ್ದಿ ಒಂದೊಲ್ಲೆರು. ನೀರ್ ಎಟ್ಟೆ ಕೊದ್ಯೋಡು 5 ಬೊಕ್ಕ ಪುಂಡಿನ ಒಂಜೊಂಜಾದು ನೀರಿಗೆ ಪಾಡೋಡು. ನೀರು ಕೊದ್ದಿರದಿನಗ ಆಯ್ನಾತು ಚೂರು ಅಗಲ ಎತ್ತಿನ ಪಾತ್ರೆನ ದೀವನೋಡು. ಅಪಗ ಪುಂಡಿ ಬೇಯಿನಗ ಒಂಜಿಕ್ಕೊಂಜಿ ಅಂಟೊನೊಜಿ. ಪುಂಡಿನ ಪೂರ ನೀರಿಗೆ ಪಾರ್ದು ಮುಚ್ಚಳ ಮುಚ್ಚದು ಒಂಜಿ 5 ನಿಮಿಷ ಬೇಯ್ಪಾವಡು. ನೇಕ ಇತ್ತೆ ಚೀಪಿಗೆ ಏತು ಬೋಡ ಆತ ಸಕ್ಕರೆ ಪಾಡೊಂದುಲ್ಲೆರು. ನಿಗ್ಲಿಕ್ ಸಕ್ಕರೆ ಇಷ್ಟ ಇಜ್ಜಿಂದಿತ್ತಂಡ ಬೆಲ್ಲ ಬೋಡಿತ್ತಂಡಲ ಪಾಡೊಂದಲಿ, ಅಂಚನೆ ಚೂರು ರುಚಿಗೆ ತಕ್ಕ ಕಲ್ಲುಪ್ಪುಲ ಪಾಡೊಂದುಲ್ಲೆರು. ದುಂಬು ಪೂರ ಕಂಡಡು ಬೆನ್ನಿದ ಬೇಲಿಗೆ ಮಸ್ತ್ ಜನ ಇಪ್ಪುನಕ ಮಲ್ಲ ಕರೆಕ್ಟ್ ಮಸ್ತ್ ನೀರ್ ಪುಂಡಿ ಮಂತ ತೀವೊಂದಿತ್ತೆರ್ಗೆ. ದಾಯ್ ಪಂಡ ಮನ್ಪೆರೆಗ್ಲ ಸುಲಭ ಬುಕ್ಕ ಆರೋಗ್ಯಗ್ಲ ಎಡ್ಡೆಂದ. ನೇನು ಸರಿ ತಿಂದದು ಪೋಂಡ ಕೆಲ್ಸ ಮನ್ಪೆರೆಗ್ ಬೋಡಾಯ್ನ ಎನರ್ಜಿಲ ಎಡ್ಡೆ ತಿಕ್ಕೊಂಡು ಒಂದು. ಸರಿ, ನೀರ್ ಪುಂಡಿ ಎಂಚ ಮನ್ಪುನಿಂದ ತುಯರತೆ ಮಸ್ತ್ ಸುಲಭ ಉಂಡು, ಅಂಚನೆ ರುಚಿಲ ಆತೆ ಎಡ್ಡೆ ಉಂಡು. ನನ ಪೇರ್ ಪುಂಡಿ ಎಂಚ ಮನ್ಪುನೆಂದು ತೂಕ. ಇತ್ತೆ ಮುಲ್ಪ ಪೇರು ಪುಂಡಿ ಮನ್ಪೆರೆಂದು ಎಲಿಯ ಪುಂಡಿ ಮಂತೊಂದುಲ್ಲೆರು. ನೇಕ್ ಕಡೆನಗ ತಾರೈ ಪಾಡೊಡೊಂದಿಜ್ಜಿ ಕಾಲಿ ಅರಿನ ಕಡೆದು ಮಾಜಾತ್ ಇಂಚ ಪುಂಡಿ ಮಂತಂಡ ಯಾವ್. ಪೇರ್ ಪುಂಡಿ ಮನ್ಪೆರೆಗ್ ನಮಕ ಇತ್ತೆ ತಾರೆದ ಪೇರ್ ಬೋಡು. ಐಕ್ ಒಂಜಿ 2 ಕಪ್ಪದಾದ ತಾರೈಗ್ ಒಂತೆ ನೀರ್ ಪಾರ್ದು ಚೂರು ಪೊರ್ತು ಮಿಕ್ಸಿಡ್ ಪಾರ್ದು ತಿರ್ಗವನೋಡು. ಬೊಕ್ಕ ಇಂಚ ಒಂಜಿ ತೆಲ್ಪುದ ಕುಂಟು ಇತ್ತಂಡ ಪೇರು ದೆಪ್ಪೆರೆಗ್ ಸುಲಭ ಆಪುಂಡು. ಬೋಡನ ಬೊಲ್ದುದ ಬೈರಸ್ಲ ಯೂಸ್ ಮನ್ಪೊಲಿ. ಅರಿಪೆ ಯೂಸ್ ಮಂತದ ಪೇರು ದೆಪ್ಪೆರೆಗ್ ಚೂರು ಟೈಮ್ ತಾಗೊಂಡು ಐಕ್ ಇಂಚ ಒಂಜಿ ತೆಲ್ಪುದ ಕುಂಟುಡು ಪೇರು ದೆಪ್ಪುನನೆ ಬೆಸ್ಟ್. ನನ ಒಂಜಿ ಪಾತ್ರೆಡ್ ಚೂರು ನೀರಿನ ಎಡ್ಡೆ ಕೊದ್ಯದು ಪುಂಡಿನ ಒಂಜೊಂಜಿ ಬೆಯ್ಯರೆ ಪಾಡೊಂದುಲ್ಲೆರು. ನಮಕ್ ತಾರೇದ ಪೇರ್ ಪಾಡೆರೆ ಇತ್ತನೆದಾದ ಮುಲ್ಪ ಚೂರೇ ನೀರು ದೀದಿತ್ತೆರು. ಪುಂಡಿನ ಪೂರ ಪಾರ್ದು ಬೊಕ್ಕ ದಿತ್ತನ ತಾರೇದ ಪೇರೆಲ್ಲ ಪಾಡಿರು. ಅಂಚನೆ ಚೀಪಿಗೆ ಈತ ಬೋಡ ಆತ ಸಕ್ಕರೆಲ್ಲ ಪಾಡೊಂದುಲ್ಲೆರು. ಅಂಚನೆ ಫ್ಲೇವರ್ಗಂದು ಚೂರು ಏಲಕ್ಕಿದ ಪೊಡೆಲ್ಲ ಪಾಡಿರು. ನೇನನ ಚೂರು ಪೊರ್ತು ಕೊದ್ದಿದಾನಗ ರುಚಿ ಆಯ್ನ ಪೇರ್ ಪುಂಡಿಲ ರೆಡಿ ಆಪುಂಡು. ಸರಿ, ಎಂಕಿಲ್ನ ಇನಿತ ಅಡಿಗೆ ನಿಕ್ಲೆ ಮಾತ ಇಷ್ಟ ಆತನೆಂದು ಎನ್ವೆ. ಎಂಚ ಆತಡೆಂದು ಕಮೆಂಟ್ ಸೆಕ್ಷನ್ ತೆರಿಪಾಯಿರೆಗ್ ಮಾತ್ರ ಮರಪೋರ್ಚಿ. ಅಂಚನೆ ಎಂಕಿಲ್ನ ಚಾನಲ್ಗೆ ನಿಖಲ್ ಸಬ್ಸ್ಕ್ರೈಬ್ ಆದೆತ್ತ ಜಂಡ ಇನಿಯೇ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ನನೊಂಜಿ ಎಡ್ಡೆ ಅಡಿಗೆ ದೊಟ್ಟುಗು ಎಂಕಿಲ್ ನಿಕ್ಲೆಗ್ ಪಿರತಿಕ್ವಾ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್.